Hey guys, welcome back to my YouTube channel guys. ಯಾನಿನಿ ತುಳುಟ್ ಬ್ಲಾಗ್ ಮಲ್ಪುವೆ ಗೈಸ್ ಯಾನಿಂತ ಪಿದಾರ್ದನೆ ಪಂಡ ಟೆಂಪಲ್ಗೆ ವಿಟ್ಲ ಟೆಂಪಲ್ಗೆ ಪೋಯಿ ಪಂಡದು ಯಾನ್ಲ ಎನ್ನ ಫ್ರೆಂಡ್ ಎಲ್ಲ ಒಟ್ಟಿಗೆ ಪೋಪೈನಿ ಅಂಚ ಮಸ್ತ್ ಟೈಮ್ ಆಂಡ್ ವಿಟ್ಲ ಟೆಂಪಲ್ ಪೋವಂದೆ ಅಂಚ ಏನು ಮೊರಣಿ ಫೋನ್ ಮಂತಕ್ಕೆ ಪೋಯ ಅಂದ ಅಂಚ ಓಕೆ ಪಂಡಲ್ಲ ಅಂಚ ಇದು ಬಸ್ಲ ಟೈಮ್ ಆಂಡ್ ಗೈಸ್ 9:15 ಬಸ್ ಅಂಚಿರ್ದು ಬರೋಡಾತೆ ಬಸ್ ಸ್ಟ್ಯಾಂಡ್ ಉಲ್ಲ ಗೈಸ್ 6 ರೂಟ್ ಬರ್ಪುಂಡು ಬಸ್ ಅಂಚ ಗೈಸ್ ಇತ್ತೆ ಬಸ್ ಸ್ಟ್ಯಾಂಡ್ ವೆಯ್ಟ್ ಮಲ್ತೊಂದುಲ್ಲೆ ತೂಲೆ ಬಸ್ ಸ್ಟ್ಯಾಂಡ್ ಏರ್ಲ ಇಜ್ಜೇರು ಯಾನೊರ್ತಿಕುಲ ಒಂದೆ ಅಂಚ ಗೈಸ್ ಓಕೆ ನನ್ನ ಬೊಕ್ಕತಿಕ್ಕ ಗೈಸ್ ಎಸ್ ಗೈಸ್ ಇಂಕ್ಲ ಟೆಂಪಲ್ ಬರ್ತದ ಪ್ರದಕ್ಷಿಣೆ ಪೂರ ಪಾಡ್ದಾಂಡ್ ಎನ್ನ ಫ್ರೆಂಡಿಗೆ ಬಂದು ಅಂಚ ಗೈಸ್ ವಿಟ್ಲ ಟೆಂಪಲ್ ಗೈಸ್ ಯಾನಿತ್ತ ತೋಟ ಬರ್ತದೆ ತುಲೆ ಮೂಲ ಉಮಿಲೆ ಎಂಕಿ ವಾನಮ್ಮನೆ ತುಚ್ಚೊಂದು ಉಂಡೊಂದು ಪಂಡದು ಯಾನು ಆ್ಯಕ್ಚುಲಿ ಅದು ನೀರು ಬಿಡ್ಯಾರಂದು ಬರ್ತದೆ ಮುಲ್ತುಲೆ ಉಮಿಲೆನ್ನ ನೆತ್ತೆರು ಒಯ್ತೊಂದುಂಡು ದಲ ಒಯ್ಪುಂಡು ಪೋಪೆ ಪಂಡದು ತುಲೆಗೆ ಎಂಚು ವಾನಮ್ಮನ ಐನ ಬಂಜಿ ದಿಂಜೊಂದುಂಡು ಪಂಡದು ಎನ್ನ ನೆತ್ತೆರು ಐನ ಬಂಜಿದೊಲ್ಲೈ ನಿಲಿಕ್ಕ್ಯಾಂಡು ಗೈಸ್ ತುಲೆಗೆ ಐನ ಇತ್ತ ಕೆರ್ಪುನಲ್ಲ ಕಲೇಜ ಫುಲ್ಲು ನೆಕ್ತೆರಿಂದತ್ತಲ್ಲ ಕಾಪುಂಡು ತುಕ್ಕ ತುಲೆ ಗೈಸ್ ಮೂಲು ಪತ್ತದ ಉಮಿಲೆ ನೆತ್ತೆರು ಒಯ್ತನ ತುಲೆ ಗೈಸ್ ಏನಿತ್ತು ತೋಟ ಬರ್ತದೆ ಏನ ಕಡೆ ಟೆಂಪಲ್ ಪೋದು ಬರ್ತದೆ ಬುಕ್ಕ ಲಾಗ್ ಮಲ್ತೀಜಿ ಮಸ್ತ್ ಟಯರ್ಡ್ ಆಂಡ್ ಮನ ಬಚ್ಚಿಂಡು ಅಂಚ ಅರ್ಬಕ ಮನಸ್ಸಾದ ಜೆತ್ತು ನಾವು ಇತ್ತೆ ನೀರು ಬಿಡ್ಯಾರಂದು ಬರ್ತಾನೆ ಇಡೆಗೆ ಟೆಂಪಲ್ದೆಲ್ಲ ಜಾಸ್ತಿ ವೀಡಿಯೋ ದೆಪ್ಪೆರ ಪೋಯ್ಜಿ ಟೆಂಪಲ್ ಅಂದು ಪಂಡದು ಬುಕ್ಕ ಜನಕ್ಕುಲ್ಲ ಇರ್ತಾರೆ ಒಂಚೂರು ನರ್ವಸ್ ಫೀಲ್ ಆಂಡ್ ಅಂಚದು ಕಲ್ತಿರೋದು ಸೀದಾ ಸಂತೆ ಬತ್ತ ಸಂತೆ ಅಂಚಾನೆ ಕೆಲವೊಂದು ಐಟಮ್ ಬೋಡೈನ ಪತ್ತೊಂದು ಬತ್ತ ಬುಕ್ಕ ಎಂಕ್ಲೆರ ಒಂಚು ಪ್ಲಾನ್ ಇತ್ತು ನಾವು ವಿಲು ಬಸ್ ದಿಗ್ಲ ಪೋಡು ಪಂಡದು ವಿಟ್ಲಾಡ ಅಲ್ಪನೆ ಕೈತಲ್ಲ ಟೆಂಪಲ್ ರೀಸೆಂಟ್ ಆಗಿ ನಾವು ಎಂಕ್ಲ ಪೋದೆ ಇಜ್ಜಿ ಗೈಸ್ ಒಂಚೂರ ಪೋಡು ಪಂಡದು ಇತ್ತ ಆ್ಯಂಡ್ ಅವಲ ನನ್ನವರ ಪೋಯಿಂದು ಪಂಡದು ಬುಕ್ಕ ಎಂಕ್ಲ ಸೀದಾ ಬತ್ತ 11:60 ಮುಕ್ಕಾಲದ ಬಸ್ ಇಟ್ಟು ಬತ್ತನೆ ಅಂಚ ಮಸ್ತ್ ಟೈಮು ಕಾಪುನ ಬುರ್ಚಿ ಮಧ್ಯಾಹ್ನ ಬಂಡದು ಬೇಗ ಇಲ್ಲ ಗೆತ್ತಗಾಂಡು ಅಂಚ ಗೈಸ್ ಬುಕ್ಕ ಅಲ್ಲ ಎಂಕ ಆಫ್ಟರ್ ಲಾಂಗ್ ಟೈಮ್ ಅದು ತಿಕ್ಕನೆ ಮಸ್ತ್ ಸಮಯ ಉಂಡು ಮೀಟ್ ಆವಂದೆ ಎಂಕ್ಲ 10th PUC ಡಿಗ್ರಿ ಪೂರ ಒಟ್ಟಿಗೆ ಎಂಕ್ಲ ಕಲ್ತಿನಾಕಲ್ಲ ಅಂಚ ಗೈಸ್ ಪೂರ ತಿಕ್ಕನಾಗ ಬುಕ್ಕಲ್ಲ ಜಾಸ್ತಿ ವೀಡಿಯೋ ಎಲ್ಲ ಮಲ್ಪೆರ ಪೋಯ್ಜಿದೆ ಪಂಡ ಮಸ್ತ್ ಟೈಮ್ ಅದು ತಿಕ್ಕನತ್ತೆ ಅಂಚ ಪಾತ್ರದ ಪೂರ ಮಸ್ತ್ ಇತ್ತಿನ ವಿಷಯ ಅಂಚ ಅದು ಅಂಚ ಗೈಸ್ ನಿಕ್ಲೆನ ಫ್ರೆಂಡ್ಸ್ ನಾಕ್ಲೆ ಲಾಂಗ್ ಟೈಮ್ ತಿಕ್ಕಿನಾಗ ನಿಕ್ಲೆ ವಾ ಫೀಲ್ ಆಪುಂಡು ಪಂಡ ಕಮೆಂಟ್ ಮಲ್ಪಲೆ ಓಕೆ ನೀ ಏನ ತುಳುಟು ಬ್ಲಾಗ್ ಮಲ್ತಂದುಲ್ಲ ರೀ ಕಂಟಿನ್ಯೂಸ್ ಅದು ಪಾತೆರಂದುಲ್ಲ ಕನ್ನಡ ಅಲ್ಪ ಸ್ಟಕ್ ಆಪುಂಡು ಅಂಚ ಗೈಸ್ ಯಾ ಆಯ್ತಾ ನೀರು ಬಿಡು ಒಂದಿಲ್ಲ ಗೈಸ್ ಮತ್ತು ನಿಲೀಕ್ಯಾಂಡು ಈ ಒಂಚಿ ತಂಗದ ಗುರುಟೆ ನನ್ನಲ್ಲಿ ಚೇಂಜ್ ಮಲ್ತಿದ್ದು ಈ ಗುರುಟು ದೀಕ ಅಂಚ ಗೈಸ್ ಇದು ಏತ್ ನೀರು ಪಾಡ್ನಲ್ಲ ಯಾರು ಅಂಚಾದ ಬರ್ತನೆ ನೆಕ್ ಸುಮಾರು ಒಂಜಿ 2-3 ದಿನ ಉಂಡು ನೀರು ಪಾಡಂದೆ ಅಂಚೆತ್ತೆ ನೀರು ಪಾಡ್ಗ ಅಂದು ಬರ್ತನೆ ಅಂಡ ಪಚ್ಚ ಉಂಡು ಅಂಡ ಇಂದು ಇಂಚಿನ ಐನ ಅವು ನೆತ್ತ ಗೈಸ್ ಒಂದು ಉದುರೊಂದು ಉಂಡು ತುಲೆ ಎಂಚ ಉದುರು ಪಂಡದು ಫುಲ್ಲು ನನ್ನ ನಲ್ಲಿ ಮರ್ದು ಬಿಡ್ತಾ ಅಂಡಲ್ಲ ಉದುರೊಂದುಂಡು ಏತ್ ಮರ್ದು ಬಿಡ್ನಲ್ಲ ಆತೆ ಗೈಸ್ ತುಲೆ ಏತ್ ಮರ್ದು ಬಿಡ್ನಲ್ಲ ಆತೆ ಅಲ್ಪ ಸೂರ್ಯ ಅಸ್ತಲ ಒಂದುಂಡು ಒಂಜಿ ತಿಕ್ಕಡು ಓಕೆ ಗೈಸ್ ಇಂದು ಎಲ್ಲೆ ಬ್ಲಾಗ್ ತೂಕನ ನೆಕ್ಸ್ಟ್ 2 ದಿನ ಕರೀದೆ ಟೆಂಪಲ್ ಪಾಯರ ಉಂಡೊಂದು ಪ್ಲ್ಯಾನ್ ಉಂಡು ದಾನೇದಾಯ್ತಾ ಅಂದು ಇಕ್ಲೆ ಗೊತ್ತಾಪುಂಡು ಬುಕ್ಕ ಏನೇ ತುಳುಟು ಬ್ಲಾಗ್ ಮಲ್ಪಡೊಂದುಲ್ಲೆ ತೂಕ ಎಂಚಾಪುನು ಪಂಡದು ತುಳುಟು ಬ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಕನ್ನಡ ಅಲ್ಪ ಸ್ಟಕ್ ಆಪುಂಡು ಬ್ಲಾಗ್ಲ ಲೆಂತ್ ಆಪುಜಿ ಶಾರ್ಟ್ ಆದು ಬರ್ಪುಂಡು ಅಂಚ ಗೈಸ್ ಇನ್ನಿತ್ತ ಬ್ಲಾಗ್ ಅಂತೂ ಶಾರ್ಟ್ ಆದು ಬರ್ತಂಡು ಬುಕ್ಕ ಟೆಂಪಲ್ಗೆಲ್ಲ ಪಾಯರ ಉಂಡು ಬೇತೆ ಓಕೆ ಗೈಸ್ ಈ ಬ್ಲಾಗ್ ನೀಡಿಗೆ ಎಂಡ್ ಮಲ್ತೊಂದು ನನ್ನ ಹೊಸ ಬ್ಲಾಗ್ದೊಟ್ಟಿಗೆ ಇಪ್ಪು ಅಂದು ಪಂಡೊಂದು
ಈ ಬ್ಲಾಗ್ ನೀಡೆಗೆ ಎಣ್ಣೆ ಮಲ್ತೊಂದುಲ್ಲೆ ಗೈಸ್. ಬಾಯ್ ಗೈಸ್.